ಮಾತೆರೆಗಳ ನಮಸ್ಕಾರ. ಯಾರು ನಿಖಲ್ನ ರಂಗದ ರಾಜೇ ಲಯನ್ ಸುಂದರ್ ರೈ ಮಂದಾರ ನಿಖಲ್ನ ಎದುರುಡೊಲ್ಲೆ ಬಂದುಲೆ ಕರಾವಳಿ ಬೊಕ್ಕ ಬ್ಯಾಂಗ್ಳೂರ್ದ ತುಳುವೆರೆಗೆ ಬಾರಿ ಸಂತೋಷದ ವಿಚಾರ ದಾದಂದು ಪಂಡ SMS ಫ್ಯಾಮಿಲಿ ಗ್ರೂಪ್ ಪನ್ಪಿನ ಒಂಜಿ ಸಂಸ್ಥೆದ ಮುಖಾಂತರ ಸಾಂಸ್ಕೃತಿಕ ಕ್ಷೇತ್ರಗೂ ಕ್ರೀಡಾ ಕ್ಷೇತ್ರಗೂ ಮಸ್ತ್ ಬೆನ್ಪಿನಂಚಿನ ಒಂಜಿ ಸಂಸ್ಥೆ ಒಂದು ಬರ್ಪಿನ ಫೆಬ್ರವರಿ 1ನೇ ತಾರೀಕಿಗೆ ಬ್ಯಾಂಗ್ಳೂರ್ದ ವಿಜಯನಗರದ BGS ಗ್ರೌಂಡು ಪುಂಜನಕಲಿಗೆ ಬೊಕ್ಕ ಆಂಜನಕಲಿಗೆ ವಾಲಿಬಾಲ್ ಬೊಕ್ಕ ಥ್ರೋಬಾಲ್ ಪಂದ್ಯಕೂಟ ಪೂರ ಏರ್ಪಾಡು ಮಲ್ತೇರು. ಈ ಕಾರ್ಯಕ್ರಮ ನಿಖಲ್ ಮಾತೆರ್ಲ ಬರೋಡು ಆ ಕಾರ್ಯಕ್ರಮನ ಯಶಸ್ಸು ಮಲ್ಪಿನಲ್ಪ ನಿಖಲ್ ಮಾತೆರ್ಲ ಸಹಕಾರ ಕೊರೋಡು ನಿಖಲ್ನ ರಂಗದ ರಾಜಿ ಸುಂದರ್ ರೈ ಮಂದಾರ ಯಾರು ವಿನಂತಿ ಮಲ್ತೋನೆ ಮಾತೆರೆಗಳ ದೇವರೆಡ್ಡೆ ಮಲ್ಪಾಡು. ಥ್ಯಾಂಕ್ ಯು.